ತೆಲಿಕೆದೊರು ಕೈಟ್ ಶೂಲದರು ಪುರ್ಪ ಚೆಂಡಿದೆ ವೀರಗಮ್ಮ ಅಲಂಕಾರದ ಪೂಜೆ ರೈಸಿರ ಪಡಿವಿ ಭಾಗ್ಯ ನಿಧೀರಮ್ಮ ಅಮ್ಮ ಹಿರೆನೆದುರು ಮದಿಪು ಸ್ವರನೆ ಬರು ಶುದ್ಧ ಆಂಡೆ ಎನ್ನಿ ಜನ್ಮ ಸರ್ವ ಜೀವಲೆಡಗೇನ ಬೆಳಗಾದ ನಿಚ್ಚ ಕಾಪುಲೆ ಈ ಧರ್ಮ ಮಹಾಶಕ್ತಿ ಮಹಾದೇವಿ ಕಾಳಿಕಾಂಬೆಗ ಸುರಶರಣು ಕುಕ್ಕಾಜೆ ಕ್ಷೇತ್ರಕ್ಕೆ ನೆಲೆ ಭಕ್ತರೆ ಭಕ್ತಿದ ಈಶ್ವರನು ಜೋಡಿ ಕೈಕುಲು ಒಟ್ಟು ಸೇರಿದು ಎನ್ನ ಈ ಜೀವ ಅಡ್ಡ ಬೂರುದು ದೇವೀರನ ದಿನ ಸುಗಿ ಪುಂಡತ್ತ ಕಾಳಿಕಾಂಬೆ ಭಜನೆ ಧ್ವನಿ ಪುಂಡು ತಾಳಾಜನೆ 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 ಬಗೆ ಬಗೆತಾ ಪೂಯಸಳು ದೇವಿ ಪಾದ ನಿಲೆ ಟರಳಂಡು ಜಗ ಇಡಿತಾ ಲಚ್ಚನನೆ ಹಿರೆನ ಮೂನಿಡು ಪುರೆಲುಂಡು ನೀ ನೀರು ಪೇರಾಧಾರೇಡು ಅಪ್ಪೆನೆತ್ತೀನಿ ಸಂಪಾಂಡು ಗುಡಿಗಂಟೆ ಸ್ವರ ತಾಯಿಸಿರ ಪಟ್ಟು ಬುದ್ಧಿನ ಮೆನ್ಪಾಂಡು ಆಗಡಿ ನಾಡ ರಥವುಚ್ಚಯಡು ದೀಪದೂಪಲೆನ ಸೊಲ್ಮೆ ಸೀಕ ಸಂಕಡ ಬೇನೆ ಬಿಸರಲು ಅಳಿದು ಈ ಜೀವಡು ಗೆಲ್ಮೆ ಮೈಮೆ ದಿಂಜಿನ ಕುಕ್ಕಾಜನೆ ದೇವಿ ಗರ್ಪಿತ ಕುಂಕುಮಾರ್ಚನೆ ಭಕ್ತ ದಂಡ ದಿನ ಒಟ್ಟು ಸೇರದ ಕಾಳಿಕಾಂಬೆ ಭಜನೆ ಧ್ವನಿ ಪುಂಡು ತಾಳಾಜನೆ ಕಾಳಿಕಾಂಬೆ ಭಜನೆ ಧ್ವನಿ ಪುಂಡು ತಾಳಾಜನೆ ಸಿರಿಪತ್ತು ಬಡಪತ್ತು ಇರೆಯೆದುರು ಸಮತೂಕ ಮಡಿ ಮನಸ್ಸು ಎರ್ಕಾದು ಶರಣಾಂಡು ಇಡೀ ಲೋಕ ಆಂಜನೇಯಗ ಅಡ್ಡ ಪೂರ್ಣ ಸಾರ ದೋಷಲೆಗ ಪರಿಹಾರ ಏಳು ಸಿರಿಕುಲು ನಾಗ ಬೆಮ್ಮೆರು ಕಾಣಿಕಾತು ಯಾವ ಸಾರ ಮಹಾಗಣಪತಿ ಮಹಾದೇವಿಗ ಭಕ್ತಿದೆ ಸಲದ ಸಿಂಗಾರ ವೀರಭದ್ರನ ಒಟ್ಟು ಮೆರೆಯರು ಸ್ವಾಮಿ ಸಿರಿ ಕುಮಾರ ಲೆಕ್ಕೆ ಸಿರಿ ಪಂಜುರ್ಲಿ ಕಲ್ಲುರುಟಿ ಗುಳಿಗಜು ಮಾದಿ ಕೊರಗಚ್ಚ ಪರಿವಾರ ದೈವೊಲೆ ಮಾಯುದವರ ಕಾಳಿಕಾಂಬೆ ಭಜನೆ